ಹಾಯ್, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನಾನು ಒಂದು ನಿಮಿಷ ಓಕೆ. ನಾನಿವತ್ತು ನಮ್ಮ ತಂಗಿ ಮನೆಗೆ ಬಂದಿದ್ದೇನೆ. ಹಾಗಾಗಿ ಹಾಸ್ಪಿಟಲಿಂದ ಡೈರೆಕ್ಟಾಗಿ ಡಿಸ್ಚಾರ್ಜ್ ಆಗಿ ತಂಗಿ ಮನೆಗೆ ಬಂದು ಒಂದು ನಾಳೆ ಹೋಗೋದು ಅಂತ ಇದ್ದೀನಿ. ಹಾಗಾಗಿ ಚಿಕ್ಕದಾಗಿ ಇಲ್ಲಿ ಒಂದು ಲಾಗ್ ಮಾಡ್ತಾಯಿದ್ದೀನಿ. ಓಕೆ, ಬಲ್ಲೆ ಕನ್ನಡದ ಬನ್ನಿನ ಮಸ್ತ್ ದಿನ ಅದು ಕನ್ನಡದಾಗಲ್ಲ ತೂಪಿರತ್ತೆ ಅಂಚ ಒಂಜಿ ಪನ್ಗಿನಿ ಅಂಚ ಎನ್ನ ಮೆಗ್ದಿನ ಇಲ್ಲಡೆ ಬೈದೆ ಎಲ್ಲಿ ಚೂಚೂರು ಒಂದು ಮಲ್ತದೆ ವಿಡಿಯೋಸ್ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಏರ್ಪುರ ಹೊಸತ್ತು ವೀಡಿಯೋ ತೊಗೊಂಡಿಲ್ಲರೆ ನಮ್ಮ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಆಗಲಿ, ಬೇಗ ಸಬ್ಸ್ಕ್ರೈಬರ್ ಆಗಲಿ. ಏನ ಪೂರ ನೆಟ್ಟು ಬೊಕ್ಕ ಪೂರ ಮಲ್ಪ ಮಾತು ಮಲ್ದಿನ ಪೂರ ವೀಡಿಯೋಸ್ ನಿಮಗೆ ತಿಕ್ಕೊಂಡು ಬಲೆ ಸ್ಟಾರ್ಟ್ ಮಾಡ್ತಾ. ಅಂಚ ಕೋಡ ಬೈದಿನಗಳು ಮೂಳೆಲ್ಲ ಹಾಸ್ಪಿಟಲ್ ಹೋಗ್ಬೋದು. ಡಿಸ್ಚಾರ್ಜ್ ಆದ ಕೋಡ ಡೈರೆಕ್ಟ್ ಇಡಿಗೆ ಬೈದಿ ಪೋತು ನನ್ನ ಪೋಡಾತಿ ಅಂಚ. ನೈಟ್ ದೀಡ ಆಯ ಪುಷ್ಪರಾಜ ಆಯ ಬಾರ ಪೂಜೆಗೆ ಗೊಜ್ಜು ಮತ್ತೆ ಆನೆ ಅಂಚ ಪೋಪಿನ ಮರ ಇದು ಅವು ಕಾಡು ಮಾಡ್ತಿಲ್ಲ ಫುಲ್ಲು ಬೀಜ ಪುಷ್ಪರಾಜ ಮಲ್ಪನಾಂಡ ಪಾತೇರ ನಾನು 10 ವಯಸ್ಸು ಖರ್ಚಿದ್ದೆ ಮೂಲಾಂಡ ಮಲ್ತ ಮೂಜಿ ತಿಂಗಳು ಬರುತ್ತೆ ಪೂರ ಸೀನಿಯರ್ ತೂಲಿಗೆ ಎಂಚ ಮಲ್ಸಿದಿರುತ್ತೆ ಬೇಜಿಕರೆ ರೈಟ್ ವರ್ಷ ಮಾತ್ರ ತೋರು ಅದೇ ಅಂದ್ರೆ ಶೋಕು ತಂಪು ಜಾಗ ಸೋಕು ಈ ಕುಲ್ಲುದು ಓಲ್ ಕುಲ್ಲು ಅಲ್ಲ ಅವ್ಲು ಕುಲ್ಲುದು ಮೆಲ್ಲನ ಜಪ್ಪುನ ಒಂಜೂರು ಪನ್ ಮೆಲ್ಲಬಹುದು ಸ್ಲೋಲಿ ಸ್ಲೋಲಿ ಬಂದ ಇದು ರೈಲು ಹಂಪುದಲ್ಪ ರೈಲು ಬೈಲಾಗ ಬೋಂಡ ಇಂಚು ಉಪ್ಪತೀರ ನಿಕ್ಕುತ್ತಿದ್ದ ಸೋಮವಾರ ಮುಗಿ ಸಾವು ಬಲ ಉಪ್ಪತೀರ ಯಾಪ ಪುರನ್ ನಾನು ಎಲ್ಲ ಸೋಮವಾರದ ಕುಚ್ಚಿದ್ದು ತಿಂಕ ಅಮ್ಮ ಬಲಿಸಿತ್ತಲ್ಲಿ ಪುದೀನ ಚಕ್ಕುಲತೆ ಪುದೀನ ಚಕ್ಕುದ ಪುಚ್ಚದಲ್ಲ ಕಾಣು Tule, tutte. Le faccio pavere. Tutte. Tala to jiwada pura popina. Full good day.
ಕೋರಿ പോയി 5 പോയി ಭಲೆ ಯಾನು ಎನ್ನ ಮೆಗ್ದಿನಿಲ್ಲಡೆ ಬೈತೆ ಅಂಚ ಅಲ್ಲೇನು ರೀಚಾರ್ಜ್ ಮಾಡ್ತದಲ್ಲ ತೊಂಬತ್ತೇಳು ಹುಷಾರಿಜ್ಜಿ ಚೂರು ಅಂಚ ಎಂಗುಲಿನಿ ಪೋಯಿನ ಹಾಸ್ಪಿಟಲ್ ಭಾರಿ ಎಡ್ಡ ಹಾಸ್ಪಿಟಲ್ ಏನಾಯ್ತು ತೋರಿಸ್ಪದತೆ ನಿಟ್ಟೆಡವು ಭಾರಿ ಎಡ್ಡೆ ಡಾಕ್ಟರ್ ನಕಲು ನರ್ಸ್ ನಕಲು ಪಾಪ ಅಲ್ಪದ ಕ್ಲೀನಿಂಗ್ ನೋಡ್ಕೊಂಡು ಭಾರಿ ಎಡ್ಡೆ ವ್ಯವಸ್ಥೆ ಪೂರ ಕ್ಲೀನ್ ಅದು ಎಡ್ಡೆ ಉಂಡು ಅಕ್ಕಲ ಸರ್ವೀಸ್ ಮಾತ್ರ ಬೆಸ್ಟ್ ನಾನೊಂಜಿ ಗೋಡೆ ಕಾಂಡು ಹಿಡ್ದು ಇತ್ತೆ ಮತ್ತೆ ಇತ್ತೆ ಎಂಕು ಖುಷಿಯಾಂಡು ಅಕ್ಕಲ ಪೂರ ಸರ್ವೀಸ್ ಪೂರ ಭಾರಿ ಎಡ್ಸ್ಟ್ಯಾಂಡ್ ಒನಸಲ ಫ್ರೀ ಪೂರ ಫ್ರೀ ಇಲ್ಲದೆಲ್ಲ ಪ್ರಾಬ್ಲಮ್ ಇತ್ತು ನಿಟ್ಟೆ ಹಾಸ್ಪಿಟಲ್ಗೆ ಪೂರ ಹೊರ ವಿಸಿಟ್ ಕೊರಲೆ ಪಾಪದಾಗಲೇ ಪೂರ ಮಸ್ತ್ ಅಲ್ಲಿ ಪಾಪ ತಾವ ಫೀಸ್ ಕಟ್ಟಬೇಜಿ ಫುಲ್ ಫ್ರೀ ಏ ಪಾಡಚ್ಚು ಕೊಕ್ಕ ಕೊಡಪುಯೇ ಚಿಯೇ ಅವು ಪಾಡರ ಬಲ್ಯ ಅಂದು ಗೊತ್ತು ಜೊತ ಪಾಡಚ್ಚಿ ಅವಿತ ಕೈಕು ಕೊಡಪುಂಡುತ್ತೆ ಇಷ್ಟತ್ತು ಅವು ತಿನ್ ಪೂಜಲೆ ತಿನ್ನ ಐಕ ಕಣ್ಣಿಗೆ ತೋಜು ಅವು ಇತ್ತದ ಎಲ್ಲಿ ಅತ್ತಿ ಪೋಯಿ ನಮ್ಮ ಇತ್ತ ಪಪ್ಪ ಬಲೆ ಪಪ್ಪ ಗೋರಿ ಅತ್ತೆ ಪಪ್ಪ ಏ ಕೋರಿ ಪೂಂಜೆಗೆ ಪಪ್ಪ ಅನ್ಬಿನಿ ಕೋರಿ ಪಪ್ಪ ಅಂದು ಕೋರಿದ ಪಪ್ಪ ನಾಯಿದ ಪಪ್ಪ ಅಂದು ನೀನು ತೋಜು ನೀನು ತೋಜುಜಿ ಇಡ್ಲಿ ದೋಸೆ ಮಿನಿ ದೋಸೆ ಅತ್ತೆ ಬಾಬಾ ಇಡ್ಲಿ ಇಲ್ಲ ಮಿನಿ ದೋಸೆ ಅಲ್ಲದೆ ಮಿನಿ ಇಡ್ಲಿ ಎಲ್ಲೆ ಚಟ್ಟೆ ಇಡ್ಲಿ ಬಲೆ ಬಾಬಾ ತಿನ್ನಿ ತೆಮ್ಮದಾನೆ ಹೋಗಬಹುದಾ ಉಪ್ಪು ನಿನ್ನೊಂದು ದಪ್ಪ ಕೊಡು ಪಪ್ಪ ಕೊಡು ಮೇಡ ಕೊಡು ದಪ್ಪ ಕೊಡ್ತಾ ಇಜ್ಜಲ್ಲ ಕಡ್ಲಾಗ್ತಿದ್ದೀರಾ ಫೋನ್ ಬಂತದಲ್ಲಿ ಇಜ್ಜೆ ಆಯ್ನೆ ಮಲ್ತೀನಿ ಹಿಂಗೆ ಬಿಸಿ ಬರ್ತಿದ್ದೆ ಕೊಡ್ಪೆ ಚಿಕ್ಕವ ചോക്കുണ്ടോ ചീപ്പണ്ടേ ബാബാ ഓയ് ಅವು ದೊಂಬುದಾಗ ದಿನ ತಿನ್ನೋದನ್ನ ಅದೇ
ತೇಂಗೆ ಅಂಚನೆ ಒಂದಿತ್ತೆ ನಾಕ್ ಯಾನಕ್ಕೆ ಹೊಸತ್ತು ಸ್ಟೈಲ್ ಈಗ ದೆಪ್ಪರೆ ಹತ್ತೀನಿ ಅಲ್ಲಯ್ಯ ಉಪ್ಪು ಕಲ್ಲುಪ್ಪು ಬತ್ತೊಂದು ಬೈದಿನಿ ಈ ಜನ ಎಂಚಿನೇ ಕಲ್ಲುಪ್ಪುನು ಬತ್ತೊಂದು ಅದೊಂದು ಕಜಿಪುಗ ಭಯಂಕರ ಬಾರಿ ಫೇಮಸ್ ಅಂದ ಮೇವಲು ಮೂಲು ಅವು ಎಡ್ಡೆಗೆತ್ತ ಬಚ್ಚಂಗ ಮಂಜಲ್ದ ಚೀಪೆಪ್ಪುಂಡಿಯೇ ಚೀಪೆಪ್ಪುನ್ ಮಸ್ತ್ ಪುರಳ್ಳುಂಡಿಯೇ ಏನ್ ತಿಂತ ಎಂಗುಲು ಕಟ್ಟು ಮಲ್ದಿನ ಪುರಲ್ ಜಾತ್ರೆ ದಪ್ಪ ಬರ್ಪುಂಡು ಮಂಜಲ್ ಬಚ್ಚಂಗಾಯ ಈತೆಲ್ಲಿಯ ಬಚ್ಚಂಗಾಯ 100 ರೂಪಾಯಿ 100 ರೂಪಾಯಿ ಈತೆಲ್ಲೇಕ್ 100 ರೂಪಾಯಿ ಅವು ಒಂದು ಅತ್ತೆ ಅವಳು ಬಚ್ಚಂಗಾಯಿ ಕೊಂಡೋಡೆಗೆ ಜಾತ್ರೆ ದಪ್ಪಗ ಹೆಚ್ಚಿನ ಒಂದು ಸಲಾಡ್ ಮಾಡ್ತಿದ್ದಿಲ್ಲ ಅದೇ ಅಲ್ಲೇ ಉಪ್ಪು ಬಣ್ಣ ಬೆಟ್ಟು ಮುಂಚಿದ ಪೊಡಿಲ ಕಣ್ಣಲ್ಲಿ ಮುಂಚಿದ ಪೊಡಿಲ ಪಾಡದು ಬೊಕ್ಕ ಎಣ್ಣೆಡು ಹುಡ್ಕೊ ಕಬಾಬ್ ಡೇಗೆ ಹೌದಾ ಕಬಾಬ್ ಎರಗ್ ಎರಗ್ ಸುಮಾರು ಅಲ್ಲೇ ತಿನ್ನೋಲಿಯಟು ಇಂಚಿಗಲ್ಲೇ ಬಬ್ಲು ಇದೆಯಲ್ಲ ಬಚ್ಚಂಗಾಯಿ ನನಗೆ ರೇಗ್ ಬಾಕಿ ನನಗೆ ರೇಗ್ ಬಾಕಿ ಎಣ್ಣೆ ನಂಗಿಂದೆಲ್ಲ ಗೊತ್ತಾಗ್ಬಿಟ್ಟು ಪಿರವನು ತಂದು ಇದು ಬರ್ಚದ ಕೂರ್ಲೆ ಬಡ್ದು ಕೂರ್ಲು ತಿನ್ನಾಡು ಪುಟ್ಟಣದಾಯ ತಿಂತ ಉಪ್ಪು ದಡ್ಡಂಡು ಬಚ್ಚಂಗ ಯಜಮಾನ್ರು ಮೇಲೆ ಬಚ್ಚಂಗ ಯಜಮಾನ್ರು ದಡ್ಡಂಡು ಬಚ್ಚಂಗಾಯಿ ಬೋಡೆ ಎಲ್ಲೇ ಒಂದು ಯಜಮಾನ್ರು ಬಚ್ಚಂಗ ಇದ್ದ ನಾಮದ ಕೇರಳ ಗುಟ್ಟಿ ಕೇರಳ ಗುಟ್ಟಿ ಉಪ್ಪು ಮಾಡ್ತೀನಿ ನೀರಿನ ಹಾಗೆ ಒಂದು ಅಟಲು ವಿದ್ಯಾರ್ಥಿನ ಅದು ಬಾಯ್ದಲ್ಲ ತಲ್ಲ ಹಂಚಿನವೇ ಈ ವಿಡಿಯೋ ನಿಗಳಿಗೆ ಇಷ್ಟ ಆದಿತ್ತು ನಮ್ಮ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ನಿಖಲು ಸಪೋರ್ಟ್ ಮಲ್ತೊಂದಿತ್ತು ನಾನು ಎಡ್ತು ಶೋಕು ವೀಡಿಯೋಸ್ ದೆತ್ತು ನಿಖಲೆ ಅಪ್ಲೋಡ್ ಮಲ್ತೊಂದು ಉಪ್ಪ ಮಾತೆರ್ನೆಲ್ಲ ಸಪೋರ್ಟ್ ಪಡು ಬೇಗ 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 ಏರ್ ಪೂರ ಸಬ್ಸ್ಕ್ರೈಬರ್ ಅದು ಜರ್ ಪೂರೆಲ್ಲ ಸಬ್ಸ್ಕ್ರೈಬರ್ ಅದು ಮಸ್ತ್ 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 ಮೋಕೆ ಕೊರಲೆ ಓಕೆ ಬಾಯ್ ನೆಕ್ಸ್ಟ್ ಲಾಗ್ ತಿಕ್ಕಗ